ನಮಸ್ಕಾರ. ಇತ್ತ ವಿಷಯನ ಮಂಡ 1:22 ಸಾಟರ್ಡೆ 27th 1:22 AM ಬಂದು ನಿಗಲೆ ಡೌಟ್ ಇತ್ತ ತಪ್ಪಿದೆ ಕತ್ತಲದ ಆಂಕರದ ಮ್ಯಾಟ್ರ್ ಮನ್ಪ ಆಂಕರ ದ್ಯಾಗ್ ಮಂಡ ತೋಚಲಂಜಿ ಯಾಕಡೊಂಜಿ ಜನ ಇತ್ತೇರ ಯಾಕಡೆ ಊರುಡು ಬೈದಿನಕಲ್ಲಿ ಯಾನಕಲ್ಲಿಗೆ ಇಂಚಿನ ಒಂಜಿ ಪಂಡೆ ರಾತ್ರಿ ನಮ್ಮ ಒಂಜಿ ನೈಟ್ ಔಟ್ ಹೋಗಿ ಬಂದು ರಡ್ಕದ ಕೊಡ್ತದೆ ಒಂಜಿ ನೈಟ್ ಔಟ್ ಹೋಗಿ ಬಂದು ಅಕಲ್ ಪೊಜ್ಜೆ ಇದ್ದಾರೆ ಊರುಡು ಬೈದಿನ ಅಕಲ್ ನೋಟಿತ್ತಿನ ಮೊಕಲ್ ರಡ್ಡು ಜಂತ ಒಂಜೇ ಬೊಬ್ಬೆ ಒಂಜೇ ಆಟ ನಂಕು ಪಿದೆ ಬೋಡು ಅಂಚೆತ್ತಲೆಂದೆ ನುತ್ತಲೆ ಒಂಜಿ ನರಮನೆಂಡ ಒಂಜಿ ರಡ್ಡು ಜನ ಒಂಜಿ ರಡ್ಡು ನರಮನಿ ಇವತ್ತು ನರಮನಿ ಬಂದಾಗ ಅಕಲ್ ಬೇಲೆ ಮುಗಿತಲೆ ಒಂದು ಮಾಲ್ ಅಲ್ ಹಯತ್ ಮಾಲ್ ಒಂದು ಮಾಲ್ ಬೇಲೆ ಬಿಡ್ದು ಬರ್ಕೊಂಡಕ್ಲಿಂದ ಅವು ಫಿಲಿಪಿನ್ ಅಂದು ಅವಳು ಒಂಜಿ ರಡ್ಡು ಜನ ಒಂಜಿ ಸೆಕ್ಯೂರಿಟಿ ಒಂಜಿ ಆಯನ ಸಂಗಡಿಗೆ ಪಟ್ಟಂಗ ಮಾಡ್ರಿ ಒಂಜಿ ಗಾಡಿ ಉಂಡ ಒಂಜಿ ಮುಂದುಂಡ ದಾಲಿಚ್ಚಿ ಕಾಲಿ ಉಂಡ ಅವು ದೂರ ಅಂದೆ ಮೂಲ ತಿರ್ಗಾರತ್ತ ಒಂಜರ 2 ಗಂಟೆ ಕೂಡ ತಿರ್ಗಾರ ಅಲ್ಲ ಒಂದು ಅವಳು ವೀಕೆಂಡ್ ಹತ್ತೀನಿ ಇನ್ನು ಫ್ರೈಡೆ ನೈಟ್ ಅತ್ತ ಫ್ರೈಡೆ ನೈಟ್ ವೀಕೆಂಡ್ ಇನ್ನಿ ಅಂಚ ಇತ್ತೆ ದೂರ ಬಿದ್ದಾಡ್ತೀನಿ ಅಂಕಲ್ ಒಂಜಿ ಕಡೆ ಪೋಪುನ್ ಈ ಜೋಕಲ್ನ ಬ್ಯಾರೋಡು ಮಾರ ಕಾಂಡೆ ಡ್ಯೂಟಿ ಉಂಡುಲ್ಲ ಕಂಪೌಂಡು ಅಪುರ ದಾಲಿಚ್ಚಿ ಮಾಮ ಬೆಜ್ಜಿ ಚಿದ್ದೆ ಬಿದ್ದಾಡ್ದ ಪೋಂದಿಲ್ಲ ಬೈ ಬಲೆ ಬಕ್ಕನ ಕೇನ್ ದೂರ ಏನ ಫಂಡ್ರೆಂಡ ಫನ್ನೆ ಮೆಗಾನಸ್ ಎಂಚ ಬಿದಾಡ್ ನೆಂಚ ಬನ್ನೆ ಕಣ್ಣಿಡು ಪುರ ನೀರು ಕೊಡಿತೆ ಸತ್ಯ ಕಣ್ಣದ ಕೊಡಿ ನೀರು ಇದು ಅವಳು ಉಲಾಯಿಡು ಒಂಜನ ಬತ್ತ ಅಗ್ಗೆರೆ ಬರ್ಪುನು ಒಂಜನ ಅಗ್ಗೆರೆ ಬರ್ಪುನು ಬೊಕ ಗಿಡ್ತೊಂಬ ಬರ್ಪುನು ಕೂಡ ಕೈ ಒಯ್ಪುನು ಇರ್ ಲೆತೋಪೆ ಬಂತಾರ ಲೆತೋ ಬಂದಿದ್ದಾರಂತ ತೋಜಲ್ಲ ಅರೇನಿ ಅಗ್ಗೆರೆ ಬರ್ಪುನು ಜನ ಅಂಚಿತ ರಾತ್ರಿ ಒಂಜಿ 25 ಗಂಟೆ ಬ್ಯಾಂಗ ಅದೇ ಗುದಾಲ ಬಂತಿಜ ಎಂಚೋ ಮನ ಪರಿವರ್ತನೆ ಈ ಕಣ್ಣದ ಕೊಡಿಟ್ಟು ನೀರ್ದಿ ಒಂದು ಉಲಾಯಿಡು ಕೈಕು ಯಾವನು ಇರುವರಪ್ಪ ಡ್ಯಾಡಿಡ ಪಕ್ಕಡ ಅವಲ ನಿದ್ರಾ ಕಾರ್ಜ ಹಿಡಿದು ಕುಲ್ದಿಂಗ್ ಆಯ್ತಾ ಅಲ್ಲ ಅಲ್ಲ ವಿಡಿಯೋ ಉಂಟಲ್ಲ ಸಾಮಾನ್ಯ ರಡ್ಡು ಜೋಕ್ಲಿ ಆಯ್ತೋಟು ನಿಕ್ಕಲ ಜೋಕ್ಲೆ ಬಾಸೆಜ್ಜ ನಿಕ್ಕಲ ಬಾಸೆಜ್ಜಕ್ಕೆ ಇಂಕ್ಲ ಬಾಸೆಜ್ಜ ಆನತ ಜೋಕ್ಲ ಬೇರಡು ಅವು ಮಾಮ ಪನ್ನಿ ನಮ್ಮಲೆ ತಪ್ಪುಪ್ಪೆರ ವಿಚಾರಲೆ ತಮ್ಮ ಯಾಂಡಾಲ ಬಂತು ಸರಿ ಉಂಟು ಅಂಚನೆ ಒಂದೇ ಕಲ್ಲಿ ಸಂಜೆ ಅದ್ಲಿ ಏರಿಯಾ ಪೋಂದಲ್ಲ ఎరేగి పనుకున్నా ఏరే పని ఈ వీడియో తప్పనకులా నేర్పుతుంది మీరు పనులే నేను వచ్చి పటాకి దీపావళి ಬಟಾಟದ ಪಟಾಕಿ McDonald's ಓಪನ್ ಉಂಡೆ ಇತ್ತೆ ಹಚ್ಚಡ ಯೂಟರ್ನ್ ಅಡಿಗೆ ಯೂಟರ್ನ್ ಪರ್ಸೆಂಟ್ ಜೊತೆ ಅಡಿಗೆ ಯೂಟರ್ನ್ ಅಂದ್ರೆ ರಿಟರ್ನ್ పోయి ಅಲ್ಪ ಎಕ್ಸಿಟ್ ಉಂಡು పోయి ಹೈಟ್ ಹೋಗಿ ಪರ್ಸೆಂಟ್ ದಾದಂಪುನು ಮಾಮೂಲಿ ಆಪಲ್ ದೀಪ ಕಾರಟ್ ಸ್ವಲ್ಪ ಅಲ್ಲಿ ಫಿಲ್ಸ್ ಕಾಯಿನ್ ಉಂಡು ನೆಟ್ ಆವಣ ನೆಟ್ ಬರ್ಬನ ಅಬಿತಿಯ ಪೂರೆ ಕರ್ಲ ಸರಿಯಾ ಡ್ರೈ ತು ಆತ ಅತುಲೆ ಬೋಡ ಉಲೆ ಬೋದ ಕೊಂಜಿ ರೌಂಡ್ ಎಂಚುಂಟು ಮಾತ ಪೋಯಿ ಉಂಡೆ
Okay, get me 5 ice cream. ఏమంటే ఇంట్లో బెటర్ కాదంటుంది సాఫ్ట్ ఇప్పుడు Softy bunda better linde. Ay pandan budde. అయ్యా మనీ మనీ Pandan edendo tinne softy. Inda nama enkle ಕಾಂಡೆ ಹಣ ರಾತ್ರಿ ತಿರುಗಿದ್ದು ಒಂದು 2 ಗಂಟೆ నుంచి ಹೋಗಿ ಕಾಫಿ ಡೇ 2 ಹಿಡಿದು 4 ಮುಟ್ಟ ಅವಲಿ 4 5 ಗಂಟೆ ಮುಟ್ಟ ಯಾನಕ್ಕೆ ಅವನು ಸೀತಾನೆ ನಾರ್ಮಲ್ ಕಾಯము ಪಕ್ಕ ಐಕಲತ್ತು ఏమనుకున్నావు ఉంది గడ్బడి పడ్డాడు మన ಒಂದು ಸಾಫ್ಟ್ ಟೈಪ್ ನಾವು ಹಾರ್ಡ್ ಟೈಪ್ ಒಂಜಿ 34 ಒಂಜಿ 34 ಮುಖ ಅವಸ್ಥೆ ಏನ್ ಬರ್ಪುಂಡ ಇಜ್ಜಿ ಪಯಾನಮಾ ಗಾಡಿ ನಮಿ ಕಾಳೆ ಪ್ಲೇಟ್ ಇಜ್ಜಿ ತಿನ್ನೊಂದು ದಿನ ಹೋಪಂಗಲು ಅಂಚ ಏತು ಒಂಜಿ 25 ಇತ್ತೆ ತಾನು ಒಂಜಿ 30 ಅಂದ್ಯಾ ನಿನ್ನ ಪಿರೊಂಡ ಇಂಚಿದೆಟ್ಟುದಿಲ್ಲ 35 ಆಂಡ್ರಲ್ಲ ನಿನ್ನ ಒಂಜಿ 25 ಇತ್ತ ತೋಜನ ಆತ 34 ಎಕ್ಕಡು 34 ಜನ ಅಂಚಂಗ ಒಂಜಿ ರಾತ್ರಿದಂಜಿ ಗಿರ ಮಾವಾ ಈ ಜೋಕ್ಲಿಂಗ್ ಕೊತ್ತೊಂದು ತುಂಬ ಏನೋ ಮಾರೆ ಸಾಂಟಾವೇನೋ ಮಾರೆ ಪೈ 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 ಇತ್ತ ದೂರ ಅಂದಿಯ ಸಾಂಟಾಳೆ ಕೊಲ್ಲಿ ಎಡ ಮೋನೆ ಹ್ಯಾಪಿ ಅಲ್ಲೇ ಮೋನೆ ಹ್ಯಾಪಿ ಅಲ್ಲೇ ಮನೆ ಹ್ಯಾಪಿ ಅಲ್ಲೇ ಈ ಮೋನೆ ಹ್ಯಾಪಿ ಅಲ್ಲೇ Jag get to go and do thing smart. ಅನ್ಮಾಣೆ എന്നോട് കാര്യം പറ എന്നോട് കാര്യം പറയട്ടെ ആ സ്റ്റോറി പറയട്ടെ പറ പറ ആ പറ പറ അതെ ഈ 2 കുട്ടികൾക്ക് ഈ ರಂಗಚ್ಚൻ എന്താ ഒന്നും അറിയില്ല ಅನ್ಬನ್ ಈ ಮೊತ್ತ ಕಾಣಿ ಕೊಟ್ಕೊಂಡು ಓಕೆ ಹೆಚ್ಚಿನ ಮಂಡೆ ಆಡವನು ಮುಂದೆ ಏನೋ ಗೊತ್ತಾ ನಿತ್ಯ ಒಂಜಿ ಪಿಕ್ಚರ್ ತೋದು ಬರ್ತೀನಿ ಆಯ್ತು ಒಂಜಿ ಸೈಡ್ ಎಫೆಕ್ಟ್ ಆವೇಶಂ ಅದು ಏನೇ ಆವೇಶ ఆయన బుధ ఫాదా ఫాసిలేరు ఫాదర్ അൻപൻ പറ ഇവള് ചുമ്മാ നമ്മള് എന്നോട് ടെൻഷൻ എന്തല്ല കാക്ക ഇതെന്താ വേന ഞാൻ മലയാളല്ലേ സംസാരിച്ചു നീ ഉറുദു ബ്യാരി സംസാരിച്ചു അത് തമിഴ് മലയാളി അറിയില്ല അറിയില്ല നുപ്പുണ്ട് അറിയില്ല നുപ്പുണ്ട് അയ്യോ ദ്യാവര ഹലോ പോലീസ് Hi police ice cream bude ജയിലിൽ കുറപ്പേ బిర్యానీ ఐస్ క్రీమ్ మజ్జి పూసుతట్టు పాప బడావి అంగిಲ್ಲ ಚಡ್ಡಿಲ್ಲ ಹೋಗತ್ತೆ సుమా సోకల్పురాలు సుమా ఉంది సిగ్నల్ ಗೆ మళ్ళీ ನಮ್ಮ ಒಂಚೂರು ఉంటుంది పోయి ಎಂತ ಹೋಯ್ತು ಹೋಗ್ಬೋದು ಅಲ್ಲ ಆಯ್ಲು ಇಂಚ ಅರ್ಪಿನಾಯಿ ಅನ್ಬನೆ ಆ ಸ್ಟೋರಿ ಬರ ಅನ್ಬನೆ ನೀ ಎವನೇನಾ ಅಯ್ಯೋ ಕಾರ್ ಡ್ರೈವಿಂಗ್ ಇದೆ ಸ್ಟೋರಿ ಬರ ಸ್ಟೋರಿ ಓ ಸ್ಟೋರಿ ಸರಿಯಾ ಸ್ಟೋರಿ ಪನ್ನೋಣ್ಗೆ ಸ್ಟೋರಿ ಪನ್ನೆ ಯಾವತ್ತ ಬಿಬಿ ಹ್ಯಾಪಿ ಅಲ್ಲೇ ಹಾ ಹ್ಯಾಪಿಯಾ ಐಸ್ ಕ್ರೀಮ್ ಇಷ್ಟಪಟ್ಟ ಹಾ ಓಕೆ
ಓಕೆ നല്ല ഉണ്ടോ ഐസ്ക്രീം നല്ല ഉണ്ടോ ನಾನು ಎಲ್ಲಿ ಹೊಂದಿದ್ದ നല്ല ഉണ്ട് എല്ലാം ಅದು ಕರೆಕ್ಟ್ ಯಾಕಂದ್ರೆ ಮಲ್ಲ ಇತ್ತು ನಿತ್ಯ ಎಲ್ಲಿಯಾಣ ಇವಾಗ ಇತ್ತೆ ಅಯ್ಯೋ ದ್ಯಾವರೆ ಪೂರ ಅಂಗಡಿ ಬಂದಾದ್ರೆ ಈ ಜೋಕು ಅವಸ್ಥದಲ್ಲ ಬೇರೆ ಹನ್ನೊಂದು ಒಂಜಿ ಮುಕ್ಕಾಲ್ಗೆ ಅಂಚ ಫೈನಲ್ ಎಂಕಲ್ ಇಲ್ಲ ಕೈತಲ್ ಬತ್ತ ಈ ಜೋಕುಲಿನ ರಡ್ಡಿನ ಜುಟ್ಟು ಹುಡ್ಕೊನೋದು ಏನಿತ್ತೆ ಬೆಡ್ ಜೆಪಡಾಜಿ ಡ್ಯಾಡಿ ಕೊಪ್ಪ ಏನೇ ಐಸ್ ಕ್ರೀಮ್ ಪೊಲೀಸ್ ಹೋಗಿನಲ್ಲ ಬೋಡ ಎಂಚಲ ತೋಪರಕಲಿಂದ ಅವು ಪುಚ್ಚ ಬತ್ತಾವ ಬರುತ್ತೆ ಇಂತ ಅಡ್ಡೆಲ್ಲ ಇಂಚನೆ ಬೆರಿಟ್ ಬಾತ ಹೋಗಿ ನಾನು ಆಯ್ತು ಅಂಚ ಒಂಜಿ ಫೈನಲಿ ಒಂಜಿ ಜೋಕ್ಲೆ ಒಂಜಿ ಏನೋ ಒಂಜಿ ಖುಷಿ ಮಲ್ತದ್ದು ಹ್ಯಾಪಿ ಅಲ್ಲೇ ಮೊಣೆ ಬಿವಿ ಅಂಚೆ ಇರುವರೆಗೆಲ್ಲ ಒಂಜಿ ಹ್ಯಾಪಿ ಮಂತದ್ದು ಅಕಲ್ನೊಟ್ಟು ಕೂಡ ಅಡ್ಡು ಮೋಣೆನ ಅಕಲಿಲ್ಲ ಅಕಲೆಲ್ಲ ಹ್ಯಾಪಿ ಮಂತದ್ದು ಇತ್ತ ಅಂಚಲೆ ಪೂರ ತಿನ್ಕುನಿಟ್ಟಿಲ್ಲ ಎನ್ನ ಕಡೆ ಎತ್ತಲ್ಲ ಅಲ್ಲೆನ್ನ ಪಾಸ್ ಹಿಡ್ದಲ್ಲ ಯಾ ಬಂತೇತ ಅಲ್ಲೆನ್ನ ಪಾಸ್ ಹಿಡ್ದ ಅಲ್ಲಂದೆ ಖಾಲಿ ಐತೆ ಎನ್ನಲ್ಲ ಖಾಲಿ ಬಾಕಿ ತಕಲ್ನ ಉಂಡು ಇರ್ನಲ್ಲ ಉಂಡತ ಅಂಚ ಸರಿ ಇಂಗ್ಲಿ ಪಿದಾಡುವ ಸೊ ಒಂಜಿ ಇಂಚೆನೆ ಒಂಜಿ ರಾತ್ರಿದ ಒಂಜಿ ಏನು ಅನ್ಪರ್ನಕ್ಕೆ ಅಂಕಾರತ್ತೆ ಬುಕ್ಕಿಂಜನ ಅನ್ಪರತ್ತ ಕ್ರೇಜಿ ಕ್ರೇಜಾ ಅದು ಇಂಗ್ಲೀಷ್ ಇದು ಕನ್ನಡ ಏನು ಅನ್ಪೇರು ತುಳುಟು ಚಟ ಪೋಕಾಲ ಪೋಕಾಲತ್ತು ಅರ್ಬು ಈ ಜೋಕ್ಲಿಗೆ ರಾತ್ರಿ ತಿರ್ಗುನ ಸರಿ ಪಿದಾಡುವ ಇಂಗ್ಲ ಅಂಚ ಅಧಿಕ ಪ್ರಸಂಗ ಜಕ್ಕೆ ಏನಿಗೆ ಚೊಪ್ಪರಂಡು ಗೆತ್ತೆ ಕೆಬಿಟ್ಟು ಹೋಯ್ತಂಪು ಅದೇ ಶೂ ಕೇಳ ಸರಿಗಲೆ ಸರಿ ಸರಿ ಅಂಚದ್ ಬರ್ಪ ನೆಕ್ಸ್ಟ್ ಬ್ಲಾಗ್ ಇಡ್ತಿಕ್ವ ಅದ ಮುಟ್ಟ ಮಾತಿರ್ಲ ಪೊರ್ಲುಡು ಖುಷಿ ಟುಪ್ಲೆ ಎಂಗಲ್ ಲೆಕ್ಕ ನಿಂಚನೆ ರಾತ್ರಿ ತಿರ್ಗರೆ ಪೋಡ್ಚಿ ಅಪುರ ರಿಸ್ಕ್ ಕೇಂಡತೆ ಫಾಲೋ ಅನ್ಕಲಿ ಪಾಪ ನಿಖಲ್ ನಾನು ಜೋಕುಲ್ ಪುರ ಕೇಂದ್ರ ಬಂದು ಏನ್ ಲೆಕ್ಕ ಮನ್ಪರ ಪೋಡ್ಚಿ ಬಾಸದ ಅಂತಿನಕ್ಲಿ ಪುರ ಬಾಸ ಬಿಲಸ್ ಬಿಡ್ತೀನಿ ಪುರ ಬಿಲಾಸ್ ಬಿಡ್ತೀನಿ ಲೆಕ್ಕ ಮಲ್ಪರೆ ಪೋಡ್ಚಿ ಮಾತಿರ್ಲ ಎಡ್ಡೆಡು ಪೊರ್ಲು ಹಿಡಿತಿದ್ದು ಮಾತಿರಕ್ಲ ಜೈ ಇಂದು ಮನೊಂದು ಇಂಥ ಬ್ಲಾಗ್ ನಂತವ ಬರ್ಕನ ಲೈಕ್ ಶೇರ್ ಬಂದಿದ್ದು ಲೈಕ್ ಶೇರ್ ಸಬ್ಸ್